ತುಳುವನಾಡದ ಸೀಮೆ ಬೆಳಕಿನ ಅಪ್ಪೆ ಕಠಿಣ ಬ್ರಾಹ್ಮರಿನು ಉಡಲೊರ್ಮೆ ಸುಮಿತ್ತೊಂದು ಕೊಕ್ಕಾಜಿ ಕಾಳಿಕಾಮ ಆಂಜನೇಯ ದೇವಸ್ಥಾನದ ಧರ್ಮದರ್ಶಿಲಾಯಿನ ಶ್ರೀ ಶ್ರೀಕೃಷ್ಣ ಗುರೂಜಿನ ಆಶೀರ್ವಾದದ ಬೇರಿಸಾಯಿಗೆ ತಂದು ದಯಾನಂದ ಅಮೀನ್ ಸಾರಥ್ಯುಡು ತುಳುವನಾಡದ ಕಲಾ ಪ್ರತಿಭೆಲ್ನ ಬುಲೆಚಿಲಿಗೆ ಪುನೆ ಪುನಃ ಒಂಜಿ ಪೊರ್ಲ ಐಸಿರ ದಿಂಚಿ ಕೂಟೋನೆ ದಯಾ ಕ್ರಿಯೇಷನ್ ಕಲೆತ ಬುಲೆಚಿಲಿಗೆ ಪದ ಪುರ್ಪನು ದೇವೆರೆ ಸುಗಿಪು ದೊಟ್ಟುಗು ಪಸರಾ ಒಂದು ದೈವನ ಕಾರ್ಮಿಕನು 400 ತೆರಿಪಾವುನ ಕಿನ್ನೆ ಕಚ್ಚೊಮ್ಮಳ್ತೊಂದು ತುಳುವನಾಡು ಮಿನ್ಕುನ ದಯಾ ಕ್ರಿಯೇಷನ್ಗೆ 1 ವರ್ಷದ ಸಡಗರ. ಈ 1 ವರ್ಷದ ಸಾದಿಡು ಎನ್ಮ ಪದರಂಗನು ಪುಗಾರ್ತಿದ ಬರವುದಕ್ಕಿನ ಅಚ್ಚರಡು ಇಂಪಾಯಿನ ಸ್ವರರಾಗುಡು ಬುಡುಗಡೆ ಮಲ್ತಿ ಪಿರ್ಮೆಡು ನನಾತು ತುಳು ಭಾಷೆ ಬಕ್ಕ ತುಳುನಾಡು ಒರಿಪುನ ಬಕ್ಕ ಬಲೆಪೌನ ಆಸೆಡು ದುಂಬುದ ದಿನಟು ನನಾತು ಪದಕರೇನು ತುಳುನಾಡುಗು ಅರ್ಪಣೆ ಮಲ್ಪುವ ಪಂಪೆ ಗಟ್ಟಿ ಪಂಚೆ ಊರೊಂದು 2ನೇ ವರ್ಷಗೂ ಪಂಚೆ ತೀರುವುದಿಲ್ಲ. ನನ್ನ ದುಂಬುದ ಪಂಚುಕುಲ ಬಿರಿಸಾಯ ಆಲೆ ಪಂದು ನಿಕ್ಲೆನೆದುರು ಭಕ್ತಿಡು ವಿನಂತಿ ಮತ್ತೊಂದು 1 ವರ್ಷದ ಸಾದಿಡು ಕೈಪತ್ತು ನಡಪಾಯಿನ ಬೊಲೆಪಾಯಿನ ಸಮಸ್ತ ಕಲಾಭಿಮಾನಿಲೆಗೂ ಸಾರಸಲ್ಮೆ ಸಂದಾವುದಿಲ್ಲ.